ಸೊಲ್ಮೆಲು ನಮಕುಡ್ಲ ತುಳು ವಾರ್ತೆಲು ಇತ ವಾರ್ತೆ ದಿವರ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಶುಕ್ರವಾರ ಅವಲವಲು ಕೆಲವು ಕಡೆಟ್ ಬೊಲ್ಕರ ಕಾಯಿನಲ ಬರ್ಸ ಬರೊಂದೇ ಇತ್ತಂಡು ಹವಾಮಾನ ಇಲಾಖೆಡ್ದು ದುಂಬತ್ತ ಸೂಚನೆ ಇತ್ತಿನೆಡ್ದವರ ಜಿಲ್ಲೆಡ್ 16ನೇ ಕ್ಲಾಸ್ ಮಟ್ಟದ ಬರವು ಕಲ್ಪನಾಕ್ಲಿಗೆ ಜಿಲ್ಲಾಧಿಕಾರಿ ರಜತ ಆದೇಶ ಕೊಡ್ತಿತ್ತೇರು. ಭಾರೀ ಬರ್ಸ ಬರ್ಪನ ಬಗೆಟ್ ಹವಾಮಾನ ಇಲಾಖೆಡ್ದು ದುಂಬತ್ತ ಸೂಚನೆ ಎತ್ತಿನೆಡ್ದವರ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ 16ನೇ ಕ್ಲಾಸ್ ಮಟ್ಟದ ಬರವು ಕಲ್ಪನಾಕ್ಲಿಗೆ ಶುಕ್ರವಾರ ರಾಜ್ಯ ಘೋಷಣೆ ಮಲ್ತದ ಆದೇಶ ಕೊಡ್ದಿತ್ತೇರು. ಕುಡ್ಲಡ್ ಕಾಂಡೆ ಆತ ಬರ್ಸ ಇಚ್ಚಾಂಡ್ ಬೊಲಿಕೆರ ಕಾಯ್ದು ಇಡೇ ಡೇಟ್ ಬರ್ಸ ಬರೊಂದಿತ್ತಂಡ ಉಳ್ಳಾಲದ ಸುತ್ತಮುತ್ತ ಭಾರೀ ಬರ್ಸಗು 300 ಗ್ರಾಮದ ಸುಭಾಷ್ ನಗರಡು ಇಲ್ಲು ಒಂಜೇಕ್ ಅರ್ಧದಾತನ ಸ್ಟಾತಂಡ ಉಳ್ಳಾಲ ಬೇಲ್ಡ ಮೀರಾಲಿ ಪನ್ಪನರ್ನ ಇಲ್ಲು ಮಗರ್ದಂಡ ಪಜೀರ್ ಗ್ರಾಮದ ಅರ್ಕಾಣ ಪನ್ಪನವಲು ಭಾರೀ ಮಲ್ಲ ಗುಡ್ಡೆ ಬಿಚ್ಚಿದಂಡ ಕಂದಾಯ ಇನ್ಸ್ಪೆಕ್ಟರ್ ಪ್ರಮೋದ್, ತಹಸೀಲ್ದಾರ್ ಪ್ರಶಾಂತ್, ನಗರಸಭೆ ಪೌರ ಕಮಿಷನರ್ ನವೀನ್ ಹೆಗ್ಡೆ ಬಕ ಅಧಿಕಾರುಲು ಜಾಗೆಗೆ ಹೋದು ಸಂಗತಿ ಪಿಂದೊಂದೇರು. ಮಾರ್ಗದ ಗುಂಡಿ ಮುಚ್ಚರೆ ಖರ್ಚಿಗೆ ದುಡ್ಡಿಜ್ಜಿ ಅಂಡ ಇಂದಿರಾ ಕ್ಯಾಂಟೀನ್ ಉದಿಪನ ಮಲ್ಪರೆ ದುಡ್ಡು ಉಂಡೊಂದು ಕಾಪು ಪುರಸಭೆತ ಕೆಲವು ಸದಸ್ಯರು ಅಭಿಪ್ರಾಯ ತೆರಿಪಾದೆರು. ಕಾಪು ಪುರಸಭೆತ ಸಾಮಾನ್ಯ ಸಭೆಟ್ ಅಕುಲ್ ಪಾತೆರ್ದು ಅಸಮಾಧಾನ ತೋಜಾದೆರು. ಕಾಪು ಪುರಸಭೆತ ಸಾಮಾನ್ಯ ಸಭೆ ಶಾಸಕರು ಗುರ್ಮೆ ಸುರೇಶ್ ಶೆಟ್ಟಿ ಗುರ್ಕಾರ್ಮೆಡ್ ಪುರಸಭೆತ ಸಭಾಂಗಣ ನಡತಂಡ ಅಪಾಯದ ಮರಕ್ಲೆನ ಕಡ್ಪ್ಯರೆ ಕಾಸ್ಕೆಂಡ ಪುರಸಭೆಟ್ ಬಂಡಾರ ಖಾಲಿ ಆತಂಡ ಮಾರ್ಗದ ಗುಂಡಿಲೆನ್ ಮುಚ್ಚರೆ ಕಾಸಿಜ್ಜಿ ಆಂಡ ಇಂದಿರಾ ಕ್ಯಾಂಟೀನ್ ಉದಿಪನಗ್ ಮಾತ್ರ ಕಾಸುಂಡು. ಕಾಪು ಇಂದಿರಾ ಕ್ಯಾಂಟೀನ್ ಕಟ್ಟೆರೆ 72,70,200 ರೂಪಾಯಿ ಖರ್ಚಾತಂಡ ಈತು ಮಲ್ಲ ಮಟ್ಟುಡು ಕಾಸು ಖರ್ಚು ಮಲ್ತಿದಿನವು ಸರಿಯತ್ತಂದು ಸಾಮಾನ್ಯ ಸಭೆಟ್ ಕೆಲವು ಸದಸ್ಯರು ಅಭಿಪ್ರಾಯ ತೆರಿಪಾಯರು. ಮಾರ್ಗಡುಪ್ಪನ ಗುಂಡಿ ಮುಚ್ಚರೆ ಎಂಕ್ಲಡ ಕಾಸಿಜ್ಜೆ ಬತ್ತದು ಖರ್ಚು ಮಲ್ಪಲೆಂದು ಪನ್ಪೇರ ಆಂಡ ಉದಿಪನ ಕಾರ್ಯಕ್ರಮದ ಪೂತ ಅಲಂಕಾರ ಶಾಮಿಯಾನ ಕುರ್ಸು ಬೊಕ್ಕ ಬೇತೆ ಖರ್ಚಿಗೆ ತೊಂಜಿ ಖರ್ಚು ಮಲ್ಪೆರಂದು ಹಿರಿಯ ಸದಸ್ಯರ ಅರುಣ್ ಶೆಟ್ಟಿ ಪಾದೂರು ಇಸೆಯ ದುಂಬುದಿಯರು. ಈ ಪೊರ್ತುಡು ಶಾಸಕರು ಗುರ್ಮೆ ಸುರೇಶ್ ಶೆಟ್ಟಿ ಪಾತಿರ್ದು ಓವು ಅಗತ್ಯ ನಾಯಕ ಗುಮನ ಕೊಡ್ದು ವಾ ಅಭಿವೃದ್ಧಿ ಕಾರ್ಯಗೂ ಕಾಸು ಗಲಸುಡೊಂದು ತೀರ್ಮಾನ ಮಲ್ತದ ಖರ್ಚು ಮಲ್ಪಲೆಂದು ಸಲಹೆ ಕುರಿಯರು. ಕಾಪು ಪುರಸಭೆ ಗುರ್ಕಾರ್ಯರು, ಒತ್ತು ಗುರ್ಕಾರ್ಯರು, ಪೌರ ಕಮಿಷನರ್ ಸಂಬಂಧ ಪಟ್ಟಿನ ಅಧಿಕಾರುಲು ಬಕ ಸದಸ್ಯರು ಸಾಮಾನ್ಯ ಸಭೆಟ್ ಪಾಲ್ಗೊಂಡರು. ಬೇರೆ ಎಲ್ಲ ದುಂದು ವೆಚ್ಚ ಮಾಡ್ತಾರೆ ಸರ್. ಆಗ ಯಾರಾದ್ರೂ ಕೇಳಿದ್ರೆ ದುಂದು ವೆಚ್ಚ ಮಾಡ್ತಾರೆ. ಇದಕ್ಕೆಲ್ಲ ನೀವು ಅಬ್ಜೆಕ್ಷನ್ ಯಾಕೆ ಮಾಡೋದು? ನಿಮ್ಗೆ ಶೇರ್ ಮಾಡಿಕೊಂಡು ಭಯೋತ್ಪಾದನಾ ಚೆಲ್ಲು ಕಾರ್ಯಗೂ ಕೆನಿ ತಯಾರು ಮಲ್ತಿನ ಕೇಸ್ದ ಆರೋಪಿ ನಿಷೇಧ ಆತಿನ ಇಂಡಿಯನ್ ಮುಜಾಹಿದ್ದೀನ್ ಸಂಘಟನೆದ ಸದಸ್ಯೆ ಉತ್ತರ ಕನ್ನಡ ಜಿಲ್ಲೆ ಭಟ್ಕಳದ ಯಾಸಿನ್ ಭಟ್ಕಳ ಯಾನೆ ಶಾರುಖ್ ಯಾನೆ ಡಾಕ್ಟರ್ ಅರಾಜುಗು ಗುರುವಾರ ಕುಳ್ಳದ JMFC ಕೋರ್ಟುಡು ವಿಡಿಯೋ ಕಾನ್ಫರೆನ್ಸ್ಡ್ ವಿಚಾರಣೆ ನಡೆತದಂಡು. ದೇಶದ ಬೇತೆ ಬೇತೆ ಕಡೆಟ್ ಭಯೋತ್ಪಾದನಾ ಕಾರ್ಯಲೇನ್ ಮಲ್ಪರೆ ಉಳ್ಳಾಲ ಪೊಲೀಸ್ ಸ್ಟೇಷನ್ ಸುತ್ತದ ಮುಖಚೇರಿ ಬಕ ಚೆಂಬುಗಡ್ಡೆ ಪನ್ಪನವಲು ಕೆನಿ ತಯಾರು ಮಲ್ತಿನ ಆರೋಪದ ಮಿತ್ತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಅಪರಾಧ ಪತ್ತೆ ದಳ DCIB ಅಧಿಕಾರುಲು ಬಕ ಪೊಲೀಸರ ನಿಷೇಧಾದುಪುನ ಇಂಡಿಯನ್ ಮುಜಾಹಿದ್ದೀನ್ ಸಂಘಟನೆದ 7 ಸದಸ್ಯರನ್ನು ರಡ್ಡು ಸರತ ಎನ್ಮ ಅಕ್ಟೋಬರ್ 4 ಪತ್ತದಿತ್ತೇರ. ಈ ಪೊರ್ತುಡು ಉತ್ತರ ಕನ್ನಡ ಜಿಲ್ಲೆ ಭಟ್ಕಳ ಮಗದುಂ ಕಾಲನಿದ ಯಾಸಿನ್ ಭಟ್ಕಳ ಯಾನೆ ಶಾರುಖ್ ಯಾನೆ ಡಾಕ್ಟರ್ ಅರಾಜು ಸೇರ್ದು 6 ಜನ ಆರೋಪಿಲು ತರ ತಪ್ಪಾದಿತ್ತೇರ. ಆರೋಪಿಲೈನ ಸೈಯದ್ ಮೊಹಮ್ಮದ್ ನೌಷದ್, ಅಹಮದ್ ಬಾವಾ, ಅಬುಬಕರ್, ಫಕೀರ್ ಅಹಮದ್ ಯಾನೆ ಫಕೀರ್ ಪನ್ಪನ ಮೂವರಿಗೆ ಈ ಕೇಸ್ಡಿ ದುಂಬೆ ಜೀವಬದಿ ಶಿಕ್ಷೆ ಪಾಡ್ದಂಡ. ಆರೋಪಿಲೈನ ಮೊಹಮ್ಮದ್ ಅಲಿ, ಜಾವೇದ್ ಅಲಿ, ಮೊಹಮ್ಮದ್ ರಫೀಕ್ ಬಕ ಶಬೀರ್ ಭಟ್ಕಳ ಪನ್ಪನಕ್ಲೆನ ಕೋರ್ಟು 2017 ಏಪ್ರಿಲ್ 12 ಬಿಡ್ತುಂಡು. ಯಾಸಿನ್ ಭಟ್ಕಳ ತರೆ ತಪ್ಪಾಯಿ ನಡೆದವರ ಆಯನ ವಿಚಾರಣೆ ಬಾಕಿ ಇತ್ತಂಡು. 2013 ಆಗಸ್ಟ್ 28 ಭಾರತ ನೇಪಾಳ ಗಡಿತ ಮೋತಿಹಾರಿ ಕೈತಲ್ದ ಬಿಹಾರದ ರಕ್ಸೋಲ್ ಪನ್ಪನವಲು NIA ಅಧಿಕಾರುಲು ಆಯನ ಪತ್ತದಿತ್ತೇರ. ಹೈದರಾಬಾದ್ ಬಾಂಬ್ ಪುಡತಿನ ಕೇಸಿಗೆ ಸಂಬಂಧ NIA ವಿಶೇಷ ಕೋರ್ಟ್ ಆಯ್ಗ 2014 ಡಿಸೆಂಬರ್ 11 ಮರಣದಂಡನೆ ಶಿಕ್ಷೆ ಪಾಡ್ದಿತ್ತದ. ಇತ್ತ ಯಾಸಿನ್ ಭಟ್ಕಳ್ ತಿಹಾರ್ ಜೈಲ್ಡುಲ್ದೆ ಆಯನ ಮಿತ್ತೊಪ್ಪನ ಕುಡ್ಲದ ಕೇಸ್ದ ಬಗೆಟ್
ಕೋರ್ಟುಡು ಪಾಕ ವರ್ಷಲಿರ್ದು ವಿಚಾರಣೆ ನಡೆತದು ಜೈತೆ ವಿಚಾರಣೆ ಶುರುವಾತಂಡು ಗುರುವಾರ ವಿಡಿಯೋ ಕಾನ್ಫರೆನ್ಸ್ಡ್ ಕುಡ್ಲದ JMFC ಕೋರ್ಟುಡು ವಿಚಾರಣೆ ನಡೆತಂಡು ವಿಚಾರಣೆ ಬಗೆಟ್ ಡಿಲ್ಲಿದ ತಿಹಾರ್ ಕೇಂದ್ರ ಕರ್ಪಿಲ್ದ ಅಧಿಕಾರಿಲಡ ಉಳ್ಳಾಲ ಸ್ಟೇಷನ್ ಅಧಿಕಾರಿ ಬೊಕ ಪೊಲೀಸರು ಪಾತ್ರಕತೆಟ್ ಒಪ್ಸಾದು ಈ ವಿಚಾರಣೆ ನಡೆದಿತ್ತಂಡು ನಾನು ಆಗಸ್ಟ್ 20ಕ್ಕೆ ಪಿರ ವಿಚಾರಣೆ ನಡಪರೆ ಉಂಡೊಂದು ಪೊಲೀಸ್ ಕಮಿಷನರ್ ಸುಧೀರ್ ಕುಮಾರ್ ರೆಡ್ಡಿ ತೆರಿಪಾದಿರು. ಬೆದ್ರ ಇರುವೈಲ್ದ ಗ್ರಾಮದ ಸುನ್ನೋಣಿಡು ಕೋರಿದ ಕಟ್ಟ ನಡಪಾಯರೆ ಸಜ್ಜಾವಂದಿತ್ತಿನ ನಾಲ್ವರಿನ ಪೊಲೀಸರು ಸ್ವಾಧೀನೋಗದೆ ತೊಂದರೆ ಕೆಲವರು ಪಾತ್ರಡಾತಿರು. ಸಂತೋಷ್ ನಾಯ್ಕಿಯಾನೆ ಅಟ್ಟೆ ಸಂತು ವೇದವಿಯಾನೆ ಚಿಮಿಣಿ ಸಂತು ಕಿಶೋರ್ ಪಕ್ಕ ಪೂವಪ್ಪ ಪೂಜಾರಿ ಪನ್ಪನ ನಾಲ್ವರು ಬೆದ್ರ ಇರುವೈಲ್ ಗ್ರಾಮದ ಸುನ್ನೋಣಿಡು ಕೋರಿದ ಕಟ್ಟ ನಡಪಾಯರೆ ಅಟ್ಟಣೆ ಮಲ್ತೊಂದಿದ್ದದು ಪೊಲೀಸರ್ನ ಕೈಗೆ ತಿಕ್ಕಲ್ದು ಬಿಡ್ದೇರು. ನನಲಾ ಕೆಲವಿರಿತದ ಅಕ್ಲು ತಪ್ಪಾದ ಪಾಡ್ದಿನ ಬಗೆಟ್ ಆರೋಪಿಲು ಪೊಲೀಸರಿಗೆ ಮಾಹಿತಿ ಕೊಡ್ತೇರು. ಸಂತೋಷ್ ಯಾನೆ ಅಟ್ಟೆ ಸಂತುನ ಮಿತ್ತ ಈ ದುಂಬೆ 4 ಕೋರಿದ ಕಟ್ಟದ ಕೇಸ್ ಇತ್ತದು ಒಟ್ಟು ಸೇರ ಅವನ ಅಪರಾಧದಲ್ಲಿ ಕೊಡು ಕ್ರಮದೆತ್ತೊನ್ವೇರು. ಆರೋಪಿಲಿರ್ದ 4 ಪೂಂಜೆ 1,000 ರೂಪಾಯಿ ಸ್ವಾಧೀನೋಗದೆ ತೊಂದುಂಡು. ಬೆದ್ರಾ ಸ್ಟೇಷನ್ ಇನ್ಸ್ಪೆಕ್ಟರ್ ಸಂದೇಶ್ PJ ದುಂಬಾಳ್ತೆಡು ಪೊಲೀಸರ ರಾಜೇಶ್, ಪ್ರದೀಪ್, ಸುರೇಶ್, ವೆಂಕಟೇಶ್, ಚಂದ್ರಶೇಖರ್ ಬೊಕ್ಕ ಉಮೇಶ್ ಮೊಕ್ಲು ಕಾರ್ಯಾಚರಣೆ ನಡಪಾದಿತ್ತೆರು. ಭಾರತದ ನೃತ್ಯ ಕಲೆಕ್ಲನ ಪ್ರಾಕಾರುಲೆಡು ಭರತನಾಟ್ಯಲ ಒಂಜಾದುಂಡು ಕುಡ್ಲದ ಸೆಂಟ್ ಅಲೋಷಿಯಸ್ ಕಾಲೇಜಿಡು ಕಲ್ಪನ ರೆಮೋನಾ ಪಿರೇರ ಬುಡಂದೆ ನೂತ ಎಲ್ಪ ಗಂಟೆ ಭರತನಾಟ್ಯ ಪ್ರದರ್ಶನ ಮಲ್ತದ ಗೋಲ್ಡನ್ ಬುಕ್ ಆಫ್ ವರ್ಲ್ಡ್ ರೆಕಾರ್ಡ್ ದಾಖಲೆ ಬರೆಯರೆ ಸಜ್ಜಾತಿರು. ಭಾರತದ ನೃತ್ಯ ಕಲೆಕ್ಲನ ಪ್ರಾಕಾರುಲೆಡು ಭರತನಾಟ್ಯಲ ಒಂಜಾದುಂಡು ಕುಡ್ಲದ ಸೆಂಟ್ ಅಲೋಷಿಯಸ್ ಕಾಲೇಜಿಡು ಕಲ್ಪನ ರೆಮೋನಾ ಪಿರೇರ ಬುಡಂದೆ ನೂತ ಎಲ್ಪ ಗಂಟೆ ಭರತನಾಟ್ಯ ಪ್ರದರ್ಶನ ಮಲ್ತದ ಗೋಲ್ಡನ್ ಬುಕ್ ಆಫ್ ವರ್ಲ್ಡ್ ರೆಕಾರ್ಡ್ ದಾಖಲೆ ಬರೆಯರೆ ಸಜ್ಜಾತಿರು. ರೆಮೋನಾ ಪಿರೇರ BA ಅಖೀರಿದ ವರ್ಷದ ಬರವು ಕಲ್ತೊಂದಿದ್ದದು ಇತ್ತೆ ಕಾಲೇಜಿದ ರಾಬರ್ಟ್ ಸಿಕ್ವೇರ ಹಾಲ್ಡ್ ಜುಲೈ 21ಕ್ಕೆ ನೃತ್ಯ ಪ್ರದರ್ಶನ ಶುರು ಮಲ್ದೇರ. ಈ ತಿಂಗುಲ್ದ 28 ಮುಟ್ಟ ಬುಡಂದೆ ನೃತ್ಯ ಪ್ರದರ್ಶನ ದುಂಬರಿಪುವೆರು. ಪಾಕದಿನ ಪುಣೆ ಪಾಟಿಗಿಡ್ದು ಬೊಕ್ಕ ಆರಿತ್ತೆ ಅಶ್ವತ್ತೊಂಜಿ ಪದುಕ್ಲೆನು ಒಂಜಿಡ್ದು ಬೊಕ್ಕ ಒಂಜೆ ತಂಚ ಜೋಡ್ಸವಂದೇರ. 3 ಗಂಟೆಗೊರ 15 ನಿಮಿಷಲೆನ ವಿಶ್ರಾಂತಿನ ಮಾತ್ರ ದೆತೊನೊಂದಿತ್ತದು ಶರೀರದ ಬಲುಕು ಬೋಡಾದು ಎಲಿಲ್ಯತನಸನ್ ಮಾತ್ರ ದೆತೊನೊಂದುಲ್ಲೇರ. ರಿಮೋನಾ ಪಿರೇರ ಎಯ್ಯಾಡಿದ ಸೌರಭ ಕಲಾ ಪರಿಷತ್ತದ ಡಾಕ್ಟರ್ ಶ್ರೀ ವಿದ್ಯಾರೆಡ ಭರತನಾಟ್ಯ ಅಭ್ಯಾಸ ಮಲ್ತೊಂದುಲ್ಲೇರ. ಸಾಧಕರ ರಿಮೋನನ್ ಭರತನಾಟ್ಯಡು 2017 ಇಂಡಿಯಾ ಬುಕ್ ಆಫ್ ರೆಕಾರ್ಡ್ ಅರೆನ ಪುದರ್ ದಾಖಲೆ ಮಲ್ತದಿತ್ತೆರ. ದೇಶದ ಪ್ರಧಾನಮಂತ್ರಿಯರೆಡ್ದು ಮಿತ್ತ ಮಟ್ಟದ ಬಾಲ ಪ್ರತಿಭಾ ಪುರಸ್ಕಾರ ಪಡೆವಂದೆರು. ಆಳ್ವಾಸ್ ಪ್ರಗತಿ ಉದ್ಯೋಗ ಮೇಳೋಡು ಹೆಚ್ಚು ಜನ ಪಾಲ್ದೆತೊಂದು ಪ್ರಯೋಜನದೆತೊನೊಡೊಂದು ಶಾಸಕರ ವೇದವ್ಯಾಸ ಕಾಮತ್ಗೆ ನೊಂದಿರ. ಆಳ್ವಾಸ್ ಪ್ರಗತಿ ಉದ್ಯೋಗ ಮೇಳದ ಲೆಕ್ಕೊಡು ಕುಡ್ಲದ ಪುರಪವನೊಡ್ದಿವನ್ನ ಮಾಹಿತಿ ಶಿಬಿರೋಡು ಅರು ಪಾತಿರಿಯರು. ಬರುಪುನ ಆಗಸ್ಟ್ 1 ಬೆದ್ರದ ಆಳ್ವಾಸ್ ಶಿಕ್ಷಣ ಪ್ರತಿಷ್ಠಾನದ ನಿಲೆಟ್ ಆಳ್ವಾಸ್ ಕಾಲೇಜ್ ಕ್ಯಾಂಪಸ್ ಆಳ್ವಾಸ್ ಪ್ರಗತಿ ಮಾಮಲ್ಲ ಉದ್ಯೋಗ ಮೇಳ ನಡಪರೆ ಉಂಡು. ಆ ಲೆಕ್ಕೊಡು ಗುರುವಾರ ಕುಡ್ಲದ ಪುರಭವನೋಡು ಶಾಸಕರ ವೇದವ್ಯಾಸ ಕಾಮತ್ ದುಂಬಾಳ್ತೆಡು ಮಾಹಿತಿ ಶಿಬಿರ ನಡೆತಂಡು. 500 ಹೆಚ್ಚು ಜನ ಕೆಲಸ ಬಯಕುನಕ್ಲು ಶಿಬಿರೋಡು ಪಾಲ್ದಿತ್ತೊಂಡೆರು. ಈ ಪುರ್ತುಡು ಶಾಸಕರ ವೇದವ್ಯಾಸ ಕಾಮತ್ ಪಾತಿಡ್ದು ಉದ್ಯೋಗ ಮೇಳೋಡು ಬಾರಿ ಹೆಚ್ಚು ಜನ ಪಾಲ್ದಿತ್ತೊಂದು ಇಂದಿತ ಪ್ರಯೋಜನದೆತೊನೋಡು ಬೇತೆ ಬೇತೆ ಬರವು ಕಲ್ತಿನೇಕ ಹೊಂದುದು ಐನು 1000 ಹೆಚ್ಚು ಅವಕಾಶಲು ಉಂಡು. ಕುಡ್ಲಾರ್ದು ಬಸ್ ವ್ಯವಸ್ಥೆಲ ಒಪ್ಪುಂಡು ಉದ್ಯೋಗ ಮೇಳದಿವನ್ನ ಆಳ್ವಾಸ್ ಬರವು ಸಂಸ್ಥೆದ ಮುಖ್ಯಸ್ಥರು ಮೆಚ್ಚಿಗೆಗೆ ಸಂದ್ವೇರಂದು ಪಂಡ್ಯರು. BJP ಮಂಡಲ ಗುರುಕಾರ್ಯರು ರಮೇಶ್ ಕಂಡೆಟ್ಟು ದುಂಬುದ ಪ್ರಿನ್ಸಿಪಾಲರು ಬಾಲಕೃಷ್ಣ, ಪ್ರಿನ್ಸಿಪಾಲರು ಜಯಕರ ಭಂಡಾರಿ ಕಾರ್ಯಕ್ರಮಟ್ಟು ಪಾಲ್ದಿತ್ತೊಂಡ್ಯರು. ಒಂದು ವಿದ್ಯಾರ್ಥಿಗಳು ತಮ್ಮ ಶಿಕ್ಷಣ ಆದ ನಂತರ ಅವರಿಗೆ ಒಂದು ಒಳ್ಳೆಯ ರೀತಿಯಲ್ಲಿ ಜೀವನವನ್ನು ನಡೆಸುವಂಥ ದೃಷ್ಟಿಯಲ್ಲಿ ಒಂದು ಉದ್ಯೋಗದ ಅವಕಾಶಗಳು ಸಿಗಬೇಕು. ಆ ಉದ್ಯೋಗವನ್ನು ಯಾವ ರೀತಿಯಲ್ಲಿ ಪಡ್ಕೊಳ್ಬೇಕು, ಆ ಉದ್ಯೋಗವನ್ನು ಪಡ್ಕೊಳ್ಬೇಕಾದ್ರೆ ವಿದ್ಯಾರ್ಥಿಗಳು ಏನು ಮಾಡಬೇಕು, ಇದನ್ನೆಲ್ಲವನ್ನ ಬಹಳಷ್ಟು ವರ್ಷಗಳಿಂದ ನಿತ್ಯ ನಿರಂತರವಾದಂಥ ಪರಿಶ್ರಮದಿಂದ ಅವರು ಮಾಡ್ತಾ ಇದ್ದಾರೆ. ನನಗೆ ಬಹಳ ಖುಷಿಯಾಗುತ್ತೆ. ಒಂದು ಶಿಕ್ಷಣ ಸಂಸ್ಥೆಯ ಪ್ರಮುಖರಾಗಿ ಕೆಲವರು ನೋಡುವಾಗ ಆಳ್ವಾಸ್ ಪ್ರಗತಿ ಅಂತ ಹೇಳುವಾಗ ಆಳ್ವಾಸ್ನ ಶಿಕ್ಷಣ ಸಂಸ್ಥೆಯಲ್ಲಿ ಕಲಿತಂಥ ವಿದ್ಯಾರ್ಥಿಗಳಿಗೆ ಅಂತೇಳಿ ಒಂದು ಮಾನಸಿಕತೆ ಬರ್ಬೋದು. ಭರತನಾಟ್ಯ ಅಭ್ಯಾಸ ಮಲ್ತನ ಜೀವನಡು ಶಿಸ್ತು ಹೆಚ್ಚಾಪನೊಂದು ಸಮಾಜ ಕಲ್ಯಾಣ ಇಲಾಖೆದ ಒತ್ತು ನಿರ್ದೇಶಕಿ ಡಾಕ್ಟರ್ ಹೇಮಲತಾ ಪಂತೆರ ಕುಡ್ಲ PVS ಸರ್ಕಲ್ ದಲ್ಪದ ಕುದ್ಮಲ್ ರಂಗರಾವ್ ಪುಂಜೋಕ್ಲಿನ ವಿದ್ಯಾರ್ಥಿ ನಿಲಯಡು ಭರತನಾಟ್ಯ ತರಬೇತಿ ಕಾರ್ಯಕ್ರಮ ಉದಿಪನ ಮಲ್ತದ 6 ಪಾತೆರಿಯರು.
ಕನ್ನಡ ಬೊಕ ಸಂಸ್ಕೃತಿ ಇಲಾಖೆ ಬೊಕ ಸಮಾಜ ಕಲ್ಯಾಣ ಇಲಾಖೆದ ಜತೆ ಸೇರಿಗಿಡ ದಕ್ಷಿಣ ಕನ್ನಡದ ಪರಿಶಿಷ್ಟ ಜಾತಿದ ಬರವು ಕಲ್ಪನಾ ಜೋಕ್ಲೆಗ್ ಭರತನಾಟ್ಯ ತರಬೇತಿ ಕಾರ್ಯಕ್ರಮ ಉದಿಪನ ಕುಡ್ಲ PVS ಸರ್ಕಲ್ ಡುಪ್ಪುನ ಡಾಕ್ಟರ್ BR ಅಂಬೇಡ್ಕರ್ ಕುದ್ಮಲ್ ರಂಗರಾವ್ ಪೊಂಜೋಕ್ಲೆನ ವಿದ್ಯಾರ್ಥಿ ನಿಲಯಡು ಗುರುವಾರ ನಡೆತುಂಡು. ಕನ್ನಡ ಬೊಕ ಸಂಸ್ಕೃತಿ ಇಲಾಖೆದ ಸಹಾಯಕ ನಿರ್ದೇಶಕರ ರಾಜೇಶ್ ಜಿ ಎತ್ಕೊಂಡರ ಸಮಾಜ ಕಲ್ಯಾಣ ಇಲಾಖೆದ ಒತ್ತು ನಿರ್ದೇಶಕಿ ಡಾಕ್ಟರ್ ಹೇಮಲತಾ ಕಾರ್ಯಕ್ರಮ ಉದಿಪನ ಮಲ್ತೆರ. ಡಾಕ್ಟರ್ ಹೇಮಲತಾ ಪಾತಿರ್ದು ಒಂದು ಆಜೆ ತಿಂಗೊಲ್ದ ತರಬೇತಿ ಆದುಂಡು 25 ಜೋಕ್ಲಿಗೆ ತರಬೇತಿ ಅವಕಾಶ ಕೊಡ್ತುಂಡು. ಬರ್ಪುನ ದಿನಕ್ಲೆಡ ನನ್ನೆಲ್ಲ ಹೆಚ್ಚು ಜೋಕ್ಲಿಗೆ ಅವಕಾಶ ಮಲ್ತು ಕೊರ್ಪುಂಡು. ಭರತನಾಟ್ಯ ನಮ್ಮ ಸಂಸ್ಕೃತಿದ ಒಂಜಿ ಕಲೆ ಎಂದಿನ ಅಭ್ಯಾಸ ಮಲ್ತಂಡ ಜೀವನುಡು ಶಿಸ್ತು ಬೊಕ್ಕ ಮನಸ್ಸು ಒಂಜೇ ಕಡೆಟು ಉಂತು ನಾವು ಹೆಚ್ಚಾಪುಂಡು ಪಂಡಿರ. ಸಮಾಜ ಕಲ್ಯಾಣ ಇಲಾಖೆ ಕುಡ್ಲದ ಸಹಾಯಕ ನಿರ್ದೇಶಕರ ಸುರೇಶ್ ಅಡಿಗ, ಭರತನಾಟ್ಯ ಟೀಚರ್ ವಿದುಷಿ ಶ್ರೀಲತಾ ನಾಗರಾಜ್ ಬೊಕ್ಕ ಚೈತ್ರ ವಸತಿ ನಿಲಯದ ವಾರ್ಡನ್ ಸುವರ್ಣದೇವಿ ಕಾರ್ಯಕ್ರಮಟು ಪಾಲ್ದೊಂಡಿರ. ಉದಿಪನಲ್ಲಿ ಸೆಡ್ದ ಬೊಕ್ಕ ತರಬೇತಿ ಶುರುವಾಂಡು. ನಿಮ್ಮಲ್ಲಿಯೇ ನಿಮಗೆ ತಿಳಿದೇ ಇರೋ ಒಂದು ಮೆಚುರಿಟಿ ಲೆವೆಲ್ ಬರ್ತದೆ ಸೈಕಲಾಜಿಕಲಿ ಫಿಸಿಕಲಿ ಅಲ್ವಾ. ಸೊ ಹಾಗಾಗಿ ಎಷ್ಟು ಜನ 25ರಿಂದ 30 ಜನ ರಿಜಿಸ್ಟರ್ ಮಾಡಲಿಕ್ಕೆ ಹೇಳಿದ್ದು, ಅವರದೆಲ್ಲ ನಂಬರ್ಸ್ ತೊಗೊಂಡಿದ್ದೀರಾ ಸುವರ್ಣ? ಅಷ್ಟು ಜನ ಡೀಟೇಲ್ಸ್ ಕೊಡಿ ಅಂತ ಹೇಳಿ. ಅಷ್ಟು ಜನಕ್ಕೆ ಈಗ ಒಳ್ಳೆಯ ಟೀಚರ್ ಇದ್ದಾರೆ, ನೀವೆಲ್ಲರೂ ಕಲ್ತ್ಕೋಬೇಕು. ಲಿಸ್ಟ್ ಮಾಡಿದ್ದೀರಲ್ಲ, ಹಾಂ. ಎಲ್ಲರೂ ಆಮೇಲೆ ಇಂಟ್ರೆಸ್ಟ್ ಬರ್ತದೆ. ಬೇರೆಯವ್ರು ಕಲಿಯೋದು ನೋಡುವಾಗ ನಮಗೂ ಕಲಿಬೇಕಂತ ಆಸೆ ಆಗ್ತದೆ ಅಲ್ಲ. ಅದೆಲ್ಲ ಮನೆಯಲ್ಲಿ ಇದ್ದರೆ ಅವಕಾಶ ಸಿಗೋದಿಲ್ಲ. ನೋಡಿ, ನಮ್ಮ ಹಾಸ್ಟೆಲಲ್ಲಿ ಇದ್ದಾಗ ಎಷ್ಟು ಮಕ್ಕಳಿಗೆ ಅವಕಾಶ ಸಿಗ್ತಾ ಇದೆ, ಇದೆಲ್ಲ ಉಪಯೋಗಿಸ್ಕೊಳ್ಬೇಕು, ಆಯಿತಾ? ಈ ಥರ ಯಾವುದೇ ಬೇರೆ ಇದ್ರದ್ದಿದ್ರೂ ಏನೋ ಬೇರೆ ಇಲಾಖೆಯಿಂದ ಯಾವುದೇ ತರಬೇತಿ ಅದು ಏನೇ ಪ್ರೋಗ್ರಾಮ್ಸ್ ಬಂದ್ರೂ ನಾನು ಸಾಧ್ಯ ಆದಷ್ಟು ಮಟ್ಟಿಗೆ ನಮ್ಮ ಪ್ರೀ ಮೆಟ್ರಿಕ್ ಮಕ್ಕಳಿಗೆ ಯಾಕೆ ಹೇಳ್ತೇನೆ ಅಂದರೆ, ನಿಮ್ಮಲ್ಲಿ ಆ ಕಲಿಯೋ ಆಸಕ್ತಿ ಜಾಸ್ತಿ ಇರ್ತದೆ, ಅಂದರೆ ನಿಮಗೆ ಟೈಮು ಇರ್ತದೆ ಈಗ ಅಲ್ವಾ. ಸೊ ಹಾಗಾಗಿ ಕಲ್ತ್ಕೊಳ್ಳಿ ಚೆನ್ನಾಗಿ. ಇವತ್ತಲ್ಲ ನಾಳೆ ಅದು ಹವ್ಯಾಸ ಆಗಿ ಅದು ನಿಮಗೆ ಒಂದು ರೀತಿಯನ್ನು ಮಾರ್ಗದರ್ಶನ ಆಗ್ತದೆ ಮುಂದೆ ಜೀವನಕ್ಕೂ ಒಂದು ರೀತಿಯಲ್ಲಿ. ಇಂಟರ್ನ್ಯಾಷನಲ್ ಮಿಸ್ಟ್ ವರ್ಲ್ಡ್ ಪಂತೊಡು ಕುಡ್ಲದ ಮೈತ್ರಿ ಮಲ್ಲಿ ಮಿಸ್ಟ್ ಬ್ಯೂಟಿಫುಲ್ ಐಸ್ ಪ್ರಶಸ್ತಿ ಗೆಂದದ ಕರಾವಳಿಗೆ ಮಾತ್ರ ಇಡೀ ರಾಜ್ಯಕ್ಕೆ ಪೆರ್ಮೆ ಉಂಡು ಮಲ್ದೆರ. ಇಂಟರ್ನ್ಯಾಷನಲ್ ಮಿಸ್ಟ್ ವರ್ಲ್ಡ್ ಪಂತೊಡು ಕುಡ್ಲದ ಮೈತ್ರಿ ಮಲ್ಲಿ ಮಿಸ್ಟ್ ಬ್ಯೂಟಿಫುಲ್ ಐಸ್ ಪ್ರಶಸ್ತಿ ಗೆಂದದ ಕರಾವಳಿಗೆ ಮಾತ್ರ ಇಡೀ ರಾಜ್ಯಕ್ಕೆ ಪೆರ್ಮೆ ಉಂಡು ಮಲ್ದೆರ. ಒಂದು ಕರ್ನಾಟಕ ರಾಜ್ಯ ಗೆಂದಿದಿನ ಒಂಜಿ ಪ್ರಶಸ್ತಿ ಆದುಂಡು. ಡೆಲ್ಲಿದ ಲೀಲಾ ಪ್ಯಾಲೇಸ್ ಜುಲೈ 14 ಗ್ಲಾಮರ್ ಗುರ್ಗಾಂವ್ ದಿವನ್ನ ಪಂತೊಡು ದುಬೈ, ಆಸ್ಟ್ರೇಲಿಯಾ, ಲಂಡನ್, US ಇಂಚಿತಿ ಪಾಕ ದೇಶಲೆನ ಪಂತೊಡು ಪಾಲ್ದೆತೊನ್ನಕ್ಲು ಈ ಪಂತೊಡು ಪಾಲ್ದೆತೊಂಡೆರ. ಮೈತ್ರಿ ಮಲ್ಲಿಯರ್ನ ವಿಭಾಗಡು 200 ಹೆಚ್ಚು ಜನ ಪಂತೊಡು ಪಾಲ್ದೆತೊನ್ನಕ್ಲು ಇತ್ತೆರ. ಕರಿದುಪೋಯಿನ ಮಧುಕರ ಮಲ್ಲಿ ಬೊಕ್ಕ ಅಂಜಾರ ಬುಡು ವಿಜಯಲಕ್ಷ್ಮಿ ಮಲ್ಲಿಯರ್ನ ಮಗಲು ಮೈತ್ರಿ ಮಲ್ಲಿ ಫಿಟ್ನೆಸ್ ಮಾಸ್ಟರ್ ವಿಕಾಸ್ ಮನೋಹರ್ನ ಬುಡುದಿಯಾದುಲ್ಲೆರ. MBA ಇಂಜಿನಿಯರಿಂಗ್ ಪದವಿ ಕಲ್ತದಿನ 6 ಅಟೋಮ್ ಫಿಟ್ನೆಸ್ ಕ್ಲಬ್ ಕುಡ್ಲದ ತಾಪಕೆರೆಡು ಒಡ್ತಿಯಾದುಲ್ಲೆರ. ಮೈತ್ರಿ ಮಲ್ಲಿ ಈ ದುಂಬುಲ ಪಾಕ ಇನ್ನಾಮು ಪ್ರಶಸ್ತಿ ಗೆಂದಿದೆರ. 2 ಸರತ ಮೂಜೇಟ್ ಮಿಸ್ ಮಂಗಳೂರು, 2 ಸರತ ಪದ್ರ ಡೇಟ್ ಮಿಸ್ ಬಂಟ್ ವರ್ಲ್ಡ್ ಕಿರೀಟ ಗೆಂದದು ಮಲ್ಲ ಸಾಧನೆ ಮಲ್ತದಿತ್ತೆರ. ರಾಷ್ಟ್ರೀಯ ಬೊಕ್ಕ ಅಂತಾರಾಷ್ಟ್ರೀಯ ಮಟ್ಟದ ಯೋಗ ಚಾಂಪಿಯನ್ಲ ಆದುಪ್ಪನ ಮೈತ್ರಿ ಭರತನಾಟ್ಯ ಕಲಾವಿದೆರ್ಲ ಆದುಲ್ಲೆರ. ಬಂಗಾರ ಬೊಕ ವಜ್ರದ ಪದ್ದೈಲೆನ ಪುದರ್ಪೊಯ್ ಆಭರಣ ಅಂಗಡಿದ ಬೆಂಗಳೂರು MG ರೋಡ್ ಶಾಖೆಗೆ 40 ವರ್ಷ ಮುಗಿದಿನ ಕುಶಿತ್ತ ಪೊರ್ತುಡು ಸಂಸ್ಥೆ ಗಿರಾಕಿಲೆಗೆ ಸೇಸ ಕೊಡುಗೆ ಕೊಡ್ತುಂಡು. ಜುಲೈ 25-31 ಮುಟ ಈ ಕೊಡುಗೆ ಒಪ್ಪುಂಡು. ಬೆಂಗಳೂರು MG ರೋಡ್ದ ಆಭರಣ ಬಂಗಾರ ಬೊಕ ಪದ್ದೆಯಿದ ಪುದರ್ಪೊಯ್ ಅಂಗಡಿ ಶಾಖೆಗೆ 40 ವರ್ಷ ದಿಂಜಿನ ಸಂತೋಷದ ಪೊರ್ತುಡು ಸಂಸ್ಥೆ ಗಿರಾಕಿಲೆಗೆ ಜುಲೈ 25-31 ಮುಟ ಗಿರಾಕಿಲೆಗಾದ ಇಸೇಸ ಕೊಡುಗೆ ಕೊಡ್ತುಂಡು. ಬಂಗಾರ ಬೊಕ ವಜ್ರದ ಪದ್ದೆಯಿಲೇನ ತಯಾರು ಮಲ್ಪನೇತ ಬಿಲೆತ ಮಿತ್ 40% ರಿಯಾಯಿತಿ ಘೋಷಣೆ ಮಲ್ದಂಡು. ಪುದರ್ ಬರ್ಪುಣು ಪೋಪುನಾಂಡ ಕೆಲವು ಪುದರ್ ಅವಿತ ಶ್ರೇಷ್ಠ ತಿಳಿದು ಲಕ್ಷಗಟ್ಲರದ ಎಲೆಡು ನಿಚ್ಚ ರೈಸೊಂದುಪ್ಪುಂಡು. ಆಭರಣ ಸಂಸ್ಥೆದ MG ರೋಡ್ ಶಾಖೆ ಅಂಚಿನವೇ ಒಂಜಿ ಪುದರ್ ಕಾಲದ ಲೆಕ್ಕದಾಂತಿನಾಥ ಶ್ರೇಷ್ಠತೆದ ಸಾಧನೆ ಎನ್ಬಕ ಆಯ್ತ ಸಂಭ್ರಮನು ಗಿರಾಕಿಲನ ಒಟ್ಟುಗು ಪಟ್ಟಣಿಯರ ಸಂಸ್ಥೆ ಉಮೇದುಡುಂಡು. ಆಭರಣ MG ರೋಡ್ ಶಾಖೆ ಬೆಂಗಳೂರು ಮಹಾನಗರದ ಹೃದಯ ಬಾಗುಡಿತದ ಗಿರಾಕಿಲು ಅಂಗಡಿಗೆ ಬತ್ತದ ಮಾಣಿಕ್ಯೋತ್ಸವದ ಇಸೇಸ ಕೊಡುಗೆಲೆನ ಪ್ರಯೋಜನ ಪಡೆಯುವುಲಿಂದ ಸಂಸ್ಥೆದ ಪ್ರಕಟಣೆಡು ತಿರಿಪಾದಂಡು. ಆಭರಣ ಬಂಗಾರ ಪದ್ದೆ ಬೇರದ ಸಂಸ್ಥೆ 1935 ತಾಪನೆ ಆದಿತ್ತದ ಬಂಗಾರ ಪದ್ದೆ ಬೇರುಡು ಸ್ವಲ್ಪ ವರ್ಷಲೆನ ಪರಂಪರೆ ಉಂಡು. ನನಗೆ ಆಭರಣ ಬರೋಕ್ಕೆ ತುಂಬ ಇಷ್ಟ. ತವರು ಮನೆಗೆ ಬಂದಿದ್ದಷ್ಟು ಸಂತೋಷ ಆಗುತ್ತೆ. ಅಷ್ಟೇ ಅಲ್ಲ,
ಇನ್ನೊಂದು ಕಾರಣನೂ ಇದೆ. ಏನು ಗೊತ್ತಾ? ನಿಮಗಾಗಿ ನಮ್ಮ ಹತ್ರ ಯಾವಾಗ್ಲೂ ಒಂದು ಮಾಸ್ಟರ್ ಪೀಸ್ ಇರುತ್ತೆ ಅಂತಾನ. ನಮಸ್ಕಾರ ಮೇಡಮ್, ನೀವಿಲ್ಲಿ ಬರೋದು ನಮ್ಗೆ ಬಹಳ ಸಂತೋಷ. ದಯವಿಟ್ಟು ಬನ್ನಿ, ಪ್ಲೀಸ್ ಕಮ್. ಈಗ ತಾನೇ ನಾನು ಹೇಳ್ತಾ ಇದ್ದೆ ಆಭರಣ ಬಗ್ಗೆ ನನ್ಗೆ ಏನು ಇಷ್ಟ ಅಂತ. ಏನು ಇಷ್ಟ ಅಲ್ಲ, ಎಲ್ಲ ಇಷ್ಟ. ಅಲ್ಲ, ಇವಾಗೆಲ್ಲ ನೀವು ಈ ಥರ ಡೈಮಂಡ್ಸ್ ತೊಗೊಂಡ್ರೆ ಒಂದು ಸರ್ಟಿಫಿಕೇಟ್ ಅಂತ ಕೊಡ್ತೀರಲ್ಲ, ಆಗಿನ ಕಾಲದಲ್ಲಿ ಏನಿತ್ತು? ನಿಮ್ಮ ತಂದೆಯವ್ರ ಮಾತೊಂದೇ ಇತ್ತು. ಆ ಮಾತಿನ ಮೇಲೆ ನಾವು ನಿಂತ್ಕೋತೀವಿ. ಅವ್ರನ್ನ ನೋಡಿದ ತಕ್ಷಣ ಹೇಳ್ತಾರೆ, ಇದು ಒಳ್ಳೇದು, ಇದು ಒಳ್ಳೇದಿಲ್ಲ, ಇದು ಬೇಡ, ದೋಷ ಇದೆ, ಇದನ್ನು ತೊಗೊಂಡು ಹೋಗಿ ಅಂತ. ತೊಗೊಂಡು ಹೋಗಿದ್ದು ತಗೋತಾನೇ ಇದೀವಿ. ಥ್ಯಾಂಕ್ ಯು ಮೇಡಮ್, ನೀವು ಹೇಳೋದು ಬಹಳ ಸಂತೋಷ. ಇವತ್ತಿಗೂ ಅದೇ ಟ್ರೆಡಿಷನ್ ಮತ್ತೆ ಲೆಗಸಿ ನಾವು ಕಂಟಿನ್ಯೂ ಮಾಡ್ತಿದೀವಿ. ಕುಡ್ಲಡ್ ಸಜ್ಜಿದ ಫುಟ್ಬಾಲ್ ಕೋರ್ಟ್ ಕಟ್ಟೋಡ್ ಪನ್ಪನ ಪಾಕ ವರ್ಷಲನ ಕನ ನಿಜ ಒಂದುಂಡು. ನೆಹರು ಮೈದಾನದ ಫುಟ್ಬಾಲ್ ಮೈದಾನಡು ಎಸ್ಟ್ರೋ ಟರ್ಫ್ ಕೋರ್ಟ್ ಕಟ್ಟುನ ಕಾರ್ಯ ಬುಲಿಚೊಳ್ಡುಂಡು. ಇತ್ತೆದ ಕಾಲುಡು ಗೊಬ್ಬುಲೆಗ್ ಬಾರಿ ಉಮೇದು ಕೊರೊಂದುಂಡು. ಆಂಡಲ ಕೆಲವು ವ್ಯವಸ್ಥೆಲು ಸರ್ಕಾರದ ನೆಲೆಟಾಪುನ ಬಾರಿ ನಿಧಾನ. ಕುಡ್ಲಡ್ ಸಜ್ಜಿದ ಫುಟ್ಬಾಲ್ ಕೋರ್ಟ್ ಕಟ್ಟೋಡು ಪನ್ಪನ ಬೇಡಿಕೆ ಅವೇತೋ ವರ್ಷಲೆಡ್ದಿತ್ತದ ಗೊಬ್ಬುದಕ್ನ ಕನ ನಿಜ ಒಂದುಂಡು. ಎಸ್ಟ್ರೋ ಟರ್ಫ್ ಕೋರ್ಟ್ ಕಟ್ಟುನ ಕಾರ್ಯ ಬುಲಿಚೊಳ್ಳುಂಡು. ಕುಡ್ಲ ಮಹಾನಗರ ಪಾಲಿಕೆದ ಸುತ್ತುಡುಪುನ ಪೇಂಟದ ನೆಹರು ಮೈದಾನದ ಫುಟ್ಬಾಲ್ ಮೈದಾನ ಸ್ಮಾರ್ಟ್ ಸಿಟಿ ಯೋಜನೆದಡಿಟ್ಟು 2.5 ಕೋಟಿ ರೂಪಾಯಿ ಖರ್ಚಿಡು ಅಭಿವೃದ್ಧಿ ಆವಂದಿತ್ತದ ಟರ್ಫ್ ಆಡುನ ಕಾರ್ಯ ನಡಪೊಂದುಲ್ಲೆರ. ಫುಟ್ಬಾಲ್ ಗುಬ್ಬುದಕ್ಲಿಗೆ ಟರ್ಫ್ ಕ್ರೀಡಾಂಗಣ ಬೇಗೊಡೆ ತೆಕ್ಕರೆ ಉಂಡು. ನಮ್ಮ ಒಂದು ಇತಿಹಾಸ ಪ್ರಸಿದ್ಧ ಆಗಿದ್ದಂಥ ಒಂದು ನೆಹರು ಮೈದಾನ ಫುಟ್ಬಾಲ್ ಕ್ರೀಡಾಂಗ ಅಭಿವೃದ್ಧಿ ಆಗ್ತಾ ಉಂಟು. ಸ್ಮಾರ್ಟ್ ಸಿಟಿ ಅವರು ಇದನ್ನು ಆಯೋಜಿಸ್ತಾ ಇದ್ದಾರೆ. ನೋಡಿ, ಈಗ ಇದು ಸುಮಾರು 3 ತಿಂಗಳಾಯಿತು ಈ ಕೆಲಸ ಪ್ರಾರಂಭವಾಗಿ. ಇದು ಸ್ಮಾರ್ಟ್ ಸಿಟಿ ಅವರ ಪ್ರಾಜೆಕ್ಟ್. ಇದು ನಾವು ಅವ್ರ ಹತ್ರ ಬೇಡಿಕೆ ಇಟ್ಟಾಗ ಅದು ನಮಗೆ ಅವರು ಅದನ್ನು ಅನುಮೋದನೆ ಮಾಡಿ, ಅದಕ್ಕೆ ನಮ್ಮ ಇಲ್ಲಿಯ ಸಂಸದರು, ಶಾಸಕರು, ನಮ್ಮ MLC ಅವರು, ಸ್ಪೀಕರ್ ಅವರು ಎಲ್ಲರ ಸಹಕಾರ ಇದೆ. ನಾವು ಅವರಿಗೆ ಪ್ರಥಮವಾಗಿ ಅವರಿಗೆ ಧನ್ಯವಾದ ಹೇಳ್ತಾ ಇದ್ದೇವೆ. ಯಾಕೆಂದರೆ ಈ ಮೈದಾನಕ್ಕೆ ಒಂದು ಇತಿಹಾಸ ಇದೆ. ಸುಮಾರು 150 ವರ್ಷದ ಇತಿಹಾಸ ಇರುವಂಥ ಈ ಫುಟ್ಬಾಲ್ ಕ್ರೀಡಾಂಗ ಬ್ರಿಟಿಷರ ಕಾಲದಿಂದಲೇ ಇಲ್ಲಿ ಫುಟ್ಬಾಲ್ ಆಡ್ತಾ ಬರ್ತಾಯಿದ್ದರು. ಈಗ ಇಲ್ಲಿ ನಮ್ಮ ರಾಜ್ಯ ಮಟ್ಟದಲ್ಲಿ, ರಾಷ್ಟ್ರ ಮಟ್ಟದಲ್ಲಿ ಬೇಕಾದಷ್ಟು ಮುಂದೆ ಕಾಲದಲ್ಲಿ ಎಲ್ಲ ಫುಟ್ಬಾಲ್ ಆಟಗಾರರು ಮಂಗಳೂರಿಂದಲೇ ಪ್ರೊಡಕ್ಟ್ ಆಗ್ತಾಯಿದ್ದರು. ಆದರೆ ಈಗ ನಮಗೆ ಒಂದು ಕ್ರೀಡಾಂಗದ ಕೊರತೆ ಇತ್ತು. ಅದು ಈಗ ನಮಗೆ ಕ್ರೀಡಾಂಗ ಆದಷ್ಟು ಬೇಗನೆ ಅದು ಆಗ್ತಾ ಬರ್ತದೆ. ಇತ್ತೆದ ಮರ್ಜಿಡ್ ಆಟಿದ ತಿರ್ಲುಪೋದು ಮರಲ ಹೆಚ್ಚಾತನಂದು ಸಾಮಾಜಿಕ ಕಾರ್ಯಕರ್ತರ ಧನಲಕ್ಷ್ಮಿ ಗಟ್ಟಿ ಪಂತೆರ. ಅಖಿಲ ಭಾರತ ಹೇರ್ ಆ್ಯಂಡ್ ಬ್ಯೂಟಿ ಅಸೋಸಿಯೇಷನ್ ಕುಡ್ಲದ ಆಟಿಡ್ ಒಂಜಿ ದಿನ ಕಾರ್ಯಕ್ರಮ ಉದಿಪನ ಮಲ್ತದ 6 ಪಾತಿರಿಯರು. ಅಖಿಲ ಭಾರತ ಹೇರ್ ಆ್ಯಂಡ್ ಬ್ಯೂಟಿ ಅಸೋಸಿಯೇಷನ್ ಕುಡ್ಲದ ನೆಲೆಟ್ ಕದ್ರಡ್ ಆಟಿಡ್ ಒಂಜಿ ದಿನ ಕಾರ್ಯಕ್ರಮ ನಡಪಾದಿತ್ತೆರ. ಸಂಘದ ಗುರ್ಕಾರ್ಡಿ ಲತಾ ಹರೀಶ್ ಮಾತರೆಲ್ಲ ಎತ್ಕೊಂಡೆರ. ಸಾಮಾಜಿಕ ಕಾರ್ಯಕರ್ತರ ಧನಲಕ್ಷ್ಮಿ ಗಟ್ಟಿ ಕಾರ್ಯಕ್ರಮ ಉದಿಪನ ಮಲ್ತೆರ. ಇತ್ತೆದ ಮಡ್ಜಿಡ್ ಆಟಿದ ತಿರ್ಲುಪೋದು ಮರ್ಲು ಹೆಚ್ಚಾತಂಡ ಆಟಿ ಪಂಡ ಬಾರಿ ಕಷ್ಟದ ತಿಂಗಳೊಂದು ಪಂಡಿನ ಧನಲಕ್ಷ್ಮಿ ಗಟ್ಟಿ ಆ ಕಷ್ಟದ ಕಾಲುಡಿ ಎಂಚ ಬದುಕೊಂದಿತ್ತೆರಂದ ತಿರಿಪಾಯಿರ. SR ಕ್ಯಾಟ್ರಿಂಗ್ ಯಜಮಾನ್ಯರು ವಿಜಯ್ ಕುಮಾರ್ ಪಾತಿರ್ದ ಆಟಿ ತಿಂಗೊಲ್ದ ಮಹತ್ವ ಬೊಕ ಸಂಘ ಸಂಸ್ಥೆದ ಪ್ರಾಮುಖ್ಯತೆ ತಿರಿಪಾಯಿರ. ಸದಸ್ಯರ ಬೊಕ ಟೀಮ್ ಉಪಾಸನದಕ್ಲು ಆಟಿದ ಮಹತ್ವ ಸಾರನ ನಲಿಕೆ ಪ್ರದರ್ಶನ ಮಾಡ್ತಾರ. ಆಟಿ ಸೇರ್ನಂಚ ತುಳು ಜನಕನ ಅಟ್ಟಿಲು ಅರಗಣೆ ಅಟ್ಟಣೆ ಆದಿತ್ತಂಡ. ಕಾರ್ಯಂತರ ಭವಾನಿ ರೈ ಪಣವುದ ಗುರ್ಕಾರ್ದಿ ರಜನಿ ಒತ್ತು ಗುರ್ಕಾರ್ದಿ ಸೋನಿಯಾ ಬೊಕ ಸದಸ್ಯರ ಆಟಿದ ಕೂಟೋಡು ಪಾಲ್ಗೊತ್ತೊಂಡ್ಯಾರ. ಆಟಿ ಪಣ್ಣಿನಾಂಡ ಆನಿ ಕೀಲಿ ಕಟ್ಟದ ಬರ್ಪನ ಬರ್ಸೋಗು ನಿಕ್ಲೆ ಗೊತ್ತು ಪುನರ್ವಸು ಪುಷ್ಯ ನಕ್ಷತ್ರದ ಒಟ್ಟು ಸೇರಿಗೆ ತಂಗಿನ ಕಾಲುಡು ಹಿರಿಯ ಕುಳುಪನೊಂದಿತ್ತು ಪುಚ್ಚದ ಪುನಲ ಇದೇ ದಿವಂಜನಂಚಿನ ಕಾಲವು ಪಣ್ಣಿನಾಂಡ ಅವು ಆಟಿದ ತಿಂಗಳಿಗೆ ಸಂಸ್ಥೆ ವರ್ಷ ಹೊರಟು ಇತ್ತ ಸೇರಿ ಅವು ಕಂಟಿನ್ಯೂ ನಿಗಲು ನೆಟ್ಟು ಕೊಡು ಆ್ಯಕ್ಟಿವ್ ಆದ ಕೊಡು ಪ್ರತಿ ಸಾರಿಲ್ಲ ಒಂಜ ಮೀಟಿಂಗ್ ಮಲ್ಕೊಂಡು ಒಂಜ ಎರಗ್ಲ ಪಾಪದಕ್ಲೆ ಎಂಜಲ ಒಂಜಿ ಕಾರ್ಯಕ್ರಮ ದಾಲಜಿನ ಒಂದು ಚಾ ಪ್ರಪಿನ ಕೂಟ ಆಡಲ ಮಲ್ಪಡು ದಯಪಂಡ ಅವಾಗ ಆ್ಯಕ್ಟಿವ್ ಆದ ಪುಣೆ ಆ್ಯಕ್ಟಿವ್ ಆದ ಇತ್ತು ಬೆಟ್ಟಿಗೆ ಪೂರೈರಗ್ಲಂಜಿ ಆ ಸ್ಪಿರಿಟ್ ಪುಣಿ ಸಂಸ್ಥೆದ. ಕುಡ್ಲದ ರಾಷ್ಟ್ರೀಯ ರಾಜಮಾರ್ಗ ಆಸ್ಪತ್ರಾಚೇತ KIOCL ಜಂಕ್ಷನ್ ಬೊಕ ಕೂಳೂರು ಕಮಾನ್ ಸಂಕದ ನಡುತ ಮಾರ್ಗ ರಿಪೇರಿ ನಡುತೊಂದಿತ್ತದ ಗಾಡಿಲಿನ ಸಂಚಾರಗೂ ಅಡ್ಡಿಯಾದಿತ್ತಂಡು. ಆಂಡ ಇತ್ತೆ ಗಾಡಿಲಿನ ಸಂಚಾರ ಸರಿಯಾದ ನಡತೊಂದುಂಡು. ಕೂಳೂರು ರಾಷ್ಟ್ರೀಯ ರಾಜಮಾರ್ಗಡು ಗಾಡಿಲಿನ ಸಂಚಾರ ಎತ್ತ ಸರಿಯಾತಂಡು. ಕೂಳೂರುದ
ಪರತ್ ಕಮಾನ್ ಸಂಕದ ಕೈತಲ ರಡ್ಡು ಮಾರ್ಗೊಲ್ಲ ರಿಪೇರಿ ಮಲ್ದಂಡ ರಡ್ಡು ಮಾರ್ಗೊಲ್ಲ ಅಗೆಲ್ಲ ಮಲ್ದಂಡ ಸರಿಯಾಯಿನ ಕ್ಯೂರಿಂಗ್ ನಿಘಂಟ್ ಮಲ್ತೊನ್ಯರೆ ಅರುಕ್ಲನ ಮಿತ್ ಕಾಂಕ್ರೀಟ್ ಪಾಡ್ದು ಬ್ಯಾರಿಕೇಡ್ಲೆನ್ ಪಾಡ್ದಂಡ ಅಂಚಾದ ಈ ಜಾಕೆಟ್ ಗಾಡಿಲಿ ನಿಧಾನೋಡು ಪೋವಡಾತಂಡ ಸಂಕದ ರಟ್ಟು ಬರಿಟುಪ್ಪುನ ಜೋಡ್ಸಾವನ ಮಾರ್ಗಲೆಡಿ ಇಂಟರ್ಲಾಕ್ ಟೈಲ್ಸ್ ಪಾಡ್ದಂಡ ಸಂಕೊಟ್ ನನ್ನಲ ಪಾಕ ಗುಂಡಿಲಿತ್ತದ ನನ್ನ ಮರಿಯಲ ಮುಗಿನೆಡ್ದು ಬಕ್ಕ ಸಂಕದ ಮೇಲ್ಮೈ ರಿಪೇರಿ ಮಲ್ಪನೊಂದು ರಾಜಮಾರ್ಗ ಪ್ರಾಧಿಕಾರದ ಮೂಲ ತೆರಿಪಾದಂಡ ಇಡಗಿನ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಡ ನನ್ನೆಲ್ಲ ಈತೆ ಪುರ್ತಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು